ಭಯಂಕರ ಮಾತು ಅಣ್ಣನಕ್ಲೆ ಅಕ್ಕನಕ್ಲೆ ಅಮ್ಮನಕ್ಲೆ ಅಣ್ಣನಕ್ಲೆ ಅಂಕನಕ್ಲೆ ಅಜ್ಜನಕ್ಲೆ ಅಜ್ಜನಕ್ಲೆ ದೊಡ್ಡನಕ್ಲೆ ದೊಡ್ಡನಕ್ಲೆ ಚಿಕ್ಕನಕ್ಲೆ ಮಲ್ಲಕ್ಲೆ ಎಲ್ಲಿಯಕ್ಲೆಗೆ ಇಲ್ಲನಕ್ಲೆ ಬರೀದಿಲ್ಲನಕ್ಲೆ ಮಾತಕ್ಕೆ ನಮಸ್ಕಾರ ಹೇಳೋದು ಜಸ್ಟ್ ಥ್ಯಾಂಕ್ಸ್ ಮಾಡ್ರೆ. ಸೊ ನಮಸ್ಕಾರ ಮಾತೆಗಳ ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್ ಕರಾವಳಿ ಕಸಿನ್ಸ್. ಇನಿ ಜೈ ಮೂವಿದ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ದುಬೈದ ಒಂದುಂಡು ಕೂಡೊಂಜಿ ಖುಷಿತ ಸಮಾಚಾರ ಪಂಡ ನಮ್ಮ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಸರ್ ಬರೋದುಲ್ಲೇರು ಈ ಒಂಜಿ ಶೋಗ್ ಎಂಕ್ಲೆ ನೆನಪುಂಡು ಮಾರ ಒಂಜಿ ಆರು ಲಾಸ್ಟ್ ಟೈಮ್ ಬರ್ತಿತ್ತು ಸರ್ಕಸ್ ಅಪ್ಪಗ ನಮ್ಮ ಒಂದು ಲಾಗ್ ಕರೆಕ್ಟ್ ಒಂಜಿ ಜರ್ನಿ ಅಲ್ತಿರ್ದು ಬೊಕ್ಕ ರೂಪೇಶ್ ಸರ್ ಬಿಗ್ ಬಾಸ್ ವಿನ್ ಆಯ್ಯಾರ ಅರ್ಧ ಆರು ಬಿಸಿ ಆಯ್ಯಾರ ಫೈನಲ್ ಯಾರನ್ನ ಸೆಕೆಂಡ್ ಮೂವಿ ಬರ್ತಾನೆ ಐದು ಬುಕ್ಕದ. ಸೊ ಎಂಕ್ಲು ಮಸ್ತ್ ಎಕ್ಸೈಟೆಡ್ ಉಲ್ಲ. ಫುಲ್ ಹೌಸು ಆಲ್ರೆಡಿ ಸೋಲ್ಡ್ ಔಟ್ 400 ಕೆಪಾಸಿಟಿ ಇದೆ ಥಿಯೇಟ್ರ್. ಸೊ ಎಕ್ಸೈಟ್ಮೆಂಟ್ ಲೆವೆಲ್ ನೆಕ್ಸ್ಟ್ ಲೆವೆಲ್ ಉಂಡು. ಫ್ಯಾನ್ಸ್ ಪೂರ ವೆಯ್ಟ್ ಮಾಡ್ತಾರೆ. ಆಲ್ರೆಡಿ ನಮ್ಮ ರಿವ್ಯೂಸ್ ಮಾತು ತೂಟಕ್ಕೆ ಹತ್ತಾರು ಮಾಸ್ಕತ್ ಮಾತ. ಸೊ ನಮ್ಮ ಫುಲ್ ಎಕ್ಸೈಟೆಡ್ ತೂಕ ಜನಕ್ಕಲ್ನ ರೆಸ್ಪಾನ್ಸ್ ಎಂಚು ರೂಪೇಶ್ ಶೆಟ್ಟಿ ದಿಕ್ಕರು ಉಂಟು ಒಂಜಿ ಫಸ್ಟ್ ನಮ್ಮ ಎಕ್ಸೈಟ್ಮೆಂಟ್ ಸ್ಟಾರ್ಟ್ ಆಪುಂಡು ದುಂಬೆ ನಮ್ಮ ಪಾಡೊಂದುಲ್ಲ. ಜೈ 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 ಜೈ. ನಂಗೆ ಕೇಪಲ್ ಒಂದು ಫೇವ್ರೆಟ್ ಪ್ಲೇಸ್ ದಾಯಕನ್ ಪಂಡ ಒವೇ ಸಿನಿಮಾ ಬಣ್ಣಗಲ್ಲ ಅವು ಮಲ್ಲ ಆ್ಯಕ್ಟರ್ನ ಅದು ಪಡು ಎಲ್ಲಿ ಆ್ಯಕ್ಟರ್ನ ಅದು ಪಡು. ಸೊ ಏರ್ನ ಬತ್ತನ ನೀನು ಮಾತಾ ಶೋಸ್లో ಬರ್ತದೆ ಸಪೋರ್ಟ್ ಮಾಡ್ತದೆ ಅವಸ್ತುಲ್ ಮಲ್ಕೋಲೆ ಐಕ್ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್. ನಾನು ಅಣ್ಣನಕ್ಲೆ ಅಕ್ಕನಕ್ಲೆ ಬಂದು ನನಗೆ ಗ್ರಿಪ್ ಬಂದಿತ್ತು. ಸೊ ಭಯಂಕರ ಮಾತು ಅಣ್ಣನಕ್ಲೆ ಅಕ್ಕನಕ್ಲೆ ಅಮ್ಮನಕ್ಲೆ ಅಣ್ಣನಕ್ಲೆ ಅಂಕನಕ್ಲೆ ಅಜ್ಜನಕ್ಲೆ ದೊಡ್ಡನಕ್ಲೆ ಚಿಕ್ಕನಕ್ಲೆ ಮಲ್ಲಕ್ಲೆ ಎಲ್ಲಿಯಕ್ಲೆಗೆ ಇಲ್ಲನಕ್ಲೆ ಬರೀದಿಲ್ಲನಕ್ಲೆ ಮಾತಕ್ಕೆ ನಮಸ್ಕಾರ ಹೇಳೋದು ಜಸ್ಟ್ ಥ್ಯಾಂಕ್ಸ್ ಮಾಡ್ರೆ. ಫಸ್ಟ್ ಆಫ್ ಆಲ್ ಮುಳುಪುರಂಚಿನ ಪ್ರತಿ ಊರಿಗೆಲ್ಲ ಈ ಒಂದು ಪ್ರೀಮಿಯರ್ ಶೋ ಆದ ಕಾರಣ. ಸೊ ಈ ಸಲ ನಮ್ಮ ಪ್ರೀಮಿಯರ್ ಶೋ ಟಾರ್ಗೆಟ್ ಮಾಡ್ಕೊಂಡಿದ್ದೆ ಬಿಕಾಸ್ November 14th ವಿ ಆರ್ ಪ್ಲಾನಿಂಗ್ ವರ್ಲ್ಡ್ ವೈಡ್ ಎಟ್ ಅ ಟೈಮ್ ರಿಲೀಸ್. November 14th ಮಲ್ಲ ಲೆವೆಲ್ ರಿಲೀಸ್ ಮಲ್ಪಡು ತುಳು ಆ್ಯಂಡ್ ಕನ್ನಡ ಅಂತ ನಮ್ಮ ಪ್ಲಾನ್ ಉಪ್ಪುನು. ಸೊ ಫಸ್ಟ್ ಆಫ್ ಆಲ್ ಮುಳುಪುರಂಚಿನ ಪ್ರತಿ ಊರಿಗೆಲ್ಲ ಥ್ಯಾಂಕ್ ಯು. ಜೂನ್ ಇಟ್ಸ್ ಬಿನ್ 2.5 years ಎನ್ನ ನೆಕ್ಸ್ಟ್ ತುಳು ಸಿನಿಮಾ ಬರ್ರ ರಡ್ಡೆರ ವರ್ಷ ತಾಗಂಡು ದಾಯಕಂದು ಕೇಂಡ ವಿ ಆಲ್ವೇಸ್ ಥಿಂಕ್ ನೆಕ್ಸ್ಟ್ ಬಂದಾಗ ದುಂಬುದೆಡ್ದು ಅದೆಲ್ಲ ಸ್ಪೆಷಲ್ ಕೊರಡು ಅದು ನಾನು ಇತ್ತೆ ನಮ್ಮ ಜನಕ್ಕಲ್ಲ ನಮ್ಮ ಸಿನಿಮಾಲ ಕಾಮಿಡಿ ದೊಡ್ಡ ನನ್ನ ಕ್ವಾಲಿಟಿ ಬೋರ್ಡ್ ಒಂದು ಕೇಳುವೇರು ಅಂತ ಚೊಪ್ಪನಾಗ ನಮ್ಮ ಟೀಮ್ ಎಂಟೈರ್ ಟೀಮ್ ಕುಲ್ಲುದು ದಾದಾಂಜಿ ಹೊಸ ವಿಷಯ ತುಳುನಾಡು ಕೊರಡು ಒಂಚೂರು ಕಾಮಿಡಿ ದೊಟ್ಟು ನಲ್ಲ ಬೇತೆ ಮೇಕಿಂಗ್ ಇಡ್ಲ ಕಾಂಪಿಟೇಷನ್ ಉಪ್ಪುನಂಚಿನ ಸಿನಿಮಾ ಮಲ್ಪಡು ಒಂದು ಎಫರ್ಟ್ ಮಾಡ್ದ ನಿಕ್ಲಿಗೆ ಇಡೀ ಸಿನಿಮಾ ತೂನಾಗ ನಿಕ್ಲೆ ಎಂಜಾಯ್ ಮಲ್ದಿತ್ತಾರನಾಗ ಐದು ಒಟ್ಟಿಗೂ ಬೇರೆ ಸಿನಿಮಾ ನೆಕ್ಸ್ಟ್ ಆಡಿಟ್ ಪ್ಲೇ ಆಂಡೆಲ್ಲ ಅದ್ರೊಟ್ಟಿಗೆ ಎಂಗ್ಲ ತುಳು ಸಿನಿಮಾ ಮೂರು ಪ್ಲೇ ಒಂದು ಗರ್ವಟ್ ನಿಕ್ಲಿಗೆ ಪಂಡ್ರೆ ಆಪುನಂಚಿನ ಒಂದು ಕ್ವಾಲಿಟಿದ ಸಿನಿಮಾ ಆದಿತ್ತನಾಗ ನಾನು ಕೇಳುವೆ ಹೌ ವಾಸ್ ದ ಮೂವಿ ಬಂದು 3, 2, 1 ಹೌ ವಾಸ್ ದ ಮೂವಿ ಅಂದ್ರೆ ಅವಾಗ ಹೆಂಗೊಂಚೂರು ಎಲ್ಲಿ ಬೇಜಾರುಂಡು ಆ ಒಂದು 2% ಆಯಾರ ಬಲ್ಲಿ ಆ್ಯಕ್ಚುಲಿ ಹೆಂಗೆ ಈ ಎಫರ್ಟ್ ಬರ್ ಸಿನಿಮಾ ಅಂತ ಬಟ್ ಸ್ಟಿಲ್ ಯು ಹ್ಯಾವ್ ಎಂಜಾಯ್ಡ್ ದ ಮೂವಿ ಎನ್ವೆ. ಇಫ್ ಯು ರಿಯಲಿ ಎಂಜಾಯ್ಡ್ ದ ಮೂವಿ 3 to 1 ಪಂಡ ಒಂದು ಜೋರಾಗಿ ಸೌಂಡ್ ಕೊರಲೆ ದಟ್ ವಿಲ್ ರೀಚ್ ಇಂಡಿಯಾ ಕುಡ್ಲಾಗ ರೀಚ್ ಆವು ನಮ್ಮ ಈ ಸಲದ ಟಾರ್ಗೆಟ್ ಎಂಟೈರ್ ಕರ್ನಾಟಕ ತುಳು ಸಿನಿಮಾ ಬಂದ್ಬಿಡೋದು. ಸೊ ನೀವು ಎನರ್ಜಿ ಒಂಚೂರು ಜಾಸ್ತಿ ಮಾಡೋದು.
fantastic. Rupesh direction book acting has done a wonderful job compared to his last two movies. This is the best, and everybody done Arvind Bowler, Naveen, villain, all done a good job. Sunil Shetty's special appearance was fantastic. They used Sunil Shetty in such a way that his action was fantastic. The movie is full of action, comedy, feelings. I think this is going to be a best movie of Rupesh. ಕನ್ನಡದಲ್ಲಿ ಕೂಡ ಇದು ಚೆನ್ನಾಗಿ ಮೂಡಿ ಬಂದಿದೆ. ಪ್ಲೀಸ್ ವೀಕ್ಷಿಸಿರಿ ಮೂವಿ, ಡೋಂಟ್ ಮಿಸ್ ಇಟ್. ಥ್ಯಾಂಕ್ ಯು ಸೊ ಮಚ್. ಥ್ಯಾಂಕ್ ಯು ಸರ್. ಅಡ್ಡೆ ಬರ್ತಂದು ಬಂಡ ನಮ್ಮ ತುಳು ಮೂವಿ ಏಪಲ ಒಂದಿತ್ತು ಬಾರಿ ಜೋಕ್ಸ್ ಇಟ್ಕೊಂಡು, ಬಟ್ ಈ ಸಲ ಬಾರಿ ಎಡ್ಡೆ ಲಿಮಿಟೆಡ್ ಜೋಕ್ಸ್ ಮಲ್ತೇರು. ಸ್ಪೆಷಲಿ ರೂಪೇಶ್ನ ಆ್ಯಕ್ಟಿಂಗ್ ಆ್ಯಂಡ್ ಡೈರೆಕ್ಷನ್ ಬಾರಿ ಎಡ್ಡೆ ಆತಂಡು. ಅದ್ರ ಒಟ್ಟಿಗೆ ಅನ್ಪನ್ಪೆ ನವೀನ್ ಪಟೇಲ್ ಬಗ್ಗೆ ಅರವಿಂದ್ ಲಾರಲ್ಲ ಏಪಲ ಜೋಕ್ಸ್ ಬಟ್ ಈ ಸಲ ನವೀನ್ ಪಟೇಲ್ ಆ್ಯಕ್ಟಿಂಗ್ ಭಾರಿ ಎಡ್ಡೆ ಬಂಡ ಭಾರಿ ಎಡ್ಡೆ ಪಕ್ಕ ಇತ್ತೆ ಸುನೀಲ್ ರೂಪೇಶ್ ಪಂಡೇರು ಕನ್ನಡ ಬಂಡ. ಕನ್ನಡದಲ್ಲಿ ಖಂಡಿತವಾಗಿ ಸೂಪರ್ ಸಕ್ಸಸ್ ಆಗ್ತದೆ, ಯಾಕಂದ್ರೆ 3 hours ಅಲ್ಲಿ ಫುಲ್ ಎಂಟರ್ಟೈನ್ಮೆಂಟ್ ಇದೆ. ಕನ್ನಡದವರಿಗೆ ಈ ಟೈಪ್ ಜೋಕ್ಸ್ ಬೇಕು. ಆಮೇಲೆ ನಮ್ಮ ಸುನೀಲ್ ಅಣ್ಣನ ಎಂಟ್ರಿ ಫ್ಯಾಂಟಾಸ್ಟಿಕ್. ಈ ತುಳುನಾಡದ ಮಿತ್ತಾರ ನಮ್ಮ ಓಕೆ ಕರೆಕ್ಟ್ ಜನಗಳಿಗೆ ಗೊತ್ತಾತುಂಡು ನಮ್ಮ ತುಳುನಾಡದ ಮಣ್ಣು ಏತ್ ಜನ ಅಂತಂದು ರೂಪೇಶ್ ಎಡ್ಡೆ ಡೈರೆಕ್ಷನ್ ಗೊತ್ತಿದ್ದಾರೆ. ಡೆಫಿನೆಟ್ಲಿ ಇಟ್ ವಿಲ್ ಮೂವ್ ಬೋತ್ ತುಳು ಪಕ್ಕ ಕನ್ನಡದಲ್ಲಿ ಕೂಡ ತುಂಬ ಸಕ್ಸಸ್ ಆಗ್ತದೆ. ಆಲ್ ದಿ ಬೆಸ್ಟ್, ವೆರಿ ಗುಡ್ ಮೂವಿ. ಥ್ಯಾಂಕ್ ಯು. ಸೂಪರ್ ತುಳು ಮೂವಿ ಇನ್ನೊಂದು ಬೆಂಚ್ ಮಾರ್ಕ್ ಯಾರು ಮಿಂಚಿನ ತುಳು ಮೂವಿ ತೂತುಜಿ ಅನದರ್ ಲೆವೆಲ್. ಇದ್ರ ಕೂಡ ಪೂರ ನಾಟಕ ಒಂದೊಂದು ಪಿಕ್ಚರ್ ರಿಯಲ್ ಪಿಕ್ಚರ್ ತಗೋದು ಸೂಪರ್. ಜೈ ఎక్కడలా పంటే త్రూ అవుట్ మూవీలా ನಮ್ಮ ಕೊಂಚಿ ಲ್ಯಾಗ್ ಆಪನ ಓಲಚ್ಚಿ ಸೂಪರ್ ಬಾತ್ ಮೂವಿ. ಸುನಿಲ್ ಶೆಟ್ಟಿ ಸರ್ ಆರು ಬಣ್ಣಾಗ ಎಕ್ಸ್ಟ್ರಾ ಒಂಜಿ ಓವರ್ ಒಂದಿತ್ತು. ಸೊ ಸೂಪರ್ ಮಾತೆಲ್ಲ ಬತ್ತಿ ಮೂವಿ ಎಂಜಾಯ್ಮೆಂಟ್ ಬರ್ನ 100% ಗೊತ್ತುಂಡು. ಸೈನ್ಸ್ ಪೈಸಾ ವಸೂಲ್ ಮೂವಿ one of the best movies. Super, head story, comedy, matam. Really, very nice movie. Everyone has to see it. Okay, thank you. ಸೂಪರ್ ಬಾರಿ ಎಡ್ಡೆ ಮೂವಿ ಒಂಜಿ ತೆಲ್ತು ಸಾಕಂಡು ಬಂಜಿ ಬೇನೆ ಅಂಡ್ ಬೊಕ್ಕ ಒಂಜಿ ಎಡ್ಡೆ ಮೆಸೇಜ್ಲ ಕೊಡ್ತೇರು. MLA ನಕಲ್ ಇಜ್ಜಾಂಡ ಏರ್ ಸೊಸೈಟಿ ಡಿಪ್ಪೇರು ಅಕಲ್ ಎಡ್ಡೆ ಮಲ್ತಂಡು ಜನಕಲ್ ಎಡ್ಡೆ ಹಾಕೊಂಡು ಇಜ್ಜಾಂಡ ಏತ್ ಭಂಗ ಬರೋಡು ಹಾಕೊಂಡು ಪೂರ ಇತ್ತು. ಓವರ್ ಆಲ್ ಪೂರಾಕಲ್ ಎಡ್ಡೆ ಮೂವಿ ಸೂಪರ್ ಮೂವಿ. ಎಂಕಲ್ನ ತುಳು ಒಂದು ಪ್ರೌಡ್ ಜನ ಎಂಕ್ಲು ಇರ್ನ ಮಸ್ತ್ ಮಲ್ಲ ಫ್ಯಾನ್ಸ್ ನಾಟಕ ತೂಯರೆ ಎಂಕ್ಲು ಪೋಂದಿತ್ತ ಊರುಡು ಮಿತಿವಿಟ ಕಡೆ ಮ್ಯಾಮ್. ಸೊ ಪ್ರೌಡ್ ಒಂದು ಅಚೀವ್ಮೆಂಟ್ಗೆ. ಸೊ ಇನ್ನು ದುಬೈಗೆ ಹೋಗಿದ್ದಾರೆ. ಜೈ ಮೂವಿದ ಪ್ರೀಮಿಯರ್ ಶೋ ಸುಯ್ಯಾರ ಎಂಚಾಂಡ ಮೂವಿ ಖುಷಿ ಅಂಡ್ ಮಸ್ತ್ ಮೂವಿ. ಫುಲ್ಲಿ ಕಂಪ್ಲೀಟ್ಲಿ ಎಂಟರ್ಟೈನ್ಮೆಂಟ್ ಪ್ಯಾಕೇಜ್ ಇತ್ತಂಡು ಮಾತಲ್ಲ ಇತ್ತಿನ ಇಟ್ ಮೂವಿಡ್ ನಮಗೆ ಹೋಲ್ ಒಂಜಿ ವಿಷಯ ಬುರ್ದು ಪೋತುನಂದಿಚ್ಚಿ ಏರೇರಿಗೆ ದಾದ ಮೂವಿ ಕೆಲವು ದಾದ ಎಲಿಮೆಂಟ್ಸ್ ಇಷ್ಟ ಹಾಕೊಂಡು ಪಂಡ ಒಂಜಿ ಇಮೋಷನಲ್ ಆವಡ್, ಕಾಮಿಡಿ ಆವಡ್, ಫೈಟ್ಸ್ ಆವಡ್ ಮಾತಲ್ಲ ಉಂಡು ಮೂವಿಡ್. ಸೊ ಮಾತೆಲ್ಲ ಬತ್ತ ಮೂವಿ ಅಂತ ಓಡು ಗೆಂದಾದ್ ಕೊರೋಡು ಕೇನು. ಸೊ ನಿಕ್ಲೆ ಡಿಸಪಾಯಿಂಟ್ ಆಪುಜಿ ನಿಕ್ಲೆ ಖುಷಿ ಟೈಪ್ ಇರಬೇಕು. ಥ್ಯಾಂಕ್ ಯು ಸೋ ಮಚ್. ಬಾರಿ ಎಂಟರ್ಟೈನಿಂಗ್, ಥ್ರಿಲ್ಲಿಂಗ್, ಎಕ್ಸೈಟ್ಮೆಂಟ್ ಒಂಚೂರ್ಲ ಬೋರ್ 5 minutes ಬೋರ್ ಆಯ್ತು. ಬಾರಿ ಗಮ್ಮತ್ 2 ವರ್ಷ ನಲ್ಲ ಇಂಚಿನ ಬರೋಡು. ಜೈ ಜೈ. ಬಾರಿ ಶೋಕದ ಮೂವಿ, ಫುಲ್ ಎಂಟರ್ಟೈನ್ಮೆಂಟ್. ಸುನಿಲ್ ಶೆಟ್ಟಿನವರ ಆಸಮ್. ಜೈ ಬಣ್ಣ ಜೈ ಒಂಜಿ ಬೇತನೆ ಲೆವೆಲ್ ದ ಮೂವಿ ತುಳುಂಡೆ ಅಷ್ಟೇ. ಸೀರಿಯಸ್ಲಿ ಬಾರಿ ಖುಷಿ. ಸೂಪರ್ ಐತೆ ಸೂಪರ್. ಜೈ ಮೂವಿ ಎಂಗ್ಲ ಕೋಡೆ ತೂತ ಕೋಡೆ ತೂದು ಪಿರ ಇಷ್ಟ ಅದು ಪಿರ ಟ್ಯಾಕ್ಸಿ ಮಂತೊಂದು ಬರ್ತದೆ ಪಿರನ್ ತೂಕ ಪಿರನ್ ಸೆಕೆಂಡ್ ಟೈಮ್ ತೂಕ ಅಂದ್ ಬತ್ತ. ಆಲ್ ಓವರ್ ಕಾಮಿಡಿ, ಆಕ್ಷನ್, ಬೊಕ್ಕ ನಿಖಲ್ನ ಸೆಂಟಿಮೆಂಟಲ್, ಬೊಕ್ಕ ನಮ್ಮ ಸುನಿಲ್ ಅಣ್ಣನ ಎಂಟ್ರಿ ಜಕಾಸ್. ಫುಲ್ ಟೋಟಲ್ ಮೂವಿ ಒಂಜಿ ಪ್ಯಾಕೇಜ್ ಬನ್ನೋಲಿ ಸತ್ಯ ಬಂದು ನಿಗ್ಲು ಹಾನೆಸ್ಟ್ ರಿವ್ಯೂ ಪಂಡ ಹಾನೆಸ್ಟ್ ರಿವ್ಯೂ ಬರ್ಪ. ಒಕ್ಕಡೆ ನಮ್ಮ ಮೂವಿ ಹಿಟ್ ಔಟ್ ಬಂದು ಒಕ್ಕಡೆ ನಾಟ್ ಫೇಕ್ ಪ್ರಮೋಷನ್. ದಿಸ್ ಇಸ್ ರಿಯಲ್ ಮೂವಿ ಎಕ್ಸಾಕ್ಟ್ ಒಂಜಿ ಮೋರ್ ದೆನ್ 100 days ಬಲಿ ಪೊಡೆ. ಓಕೆ, ಥ್ಯಾಂಕ್ ಯು. ಜೈ ಜೈ. Movie circus ಗಿರ್ಗಿಟ್ ಪಕ್ಕ ಇಂದು ಸೂಪರ್ ಹಿಟ್. ಅವು ಮೂಜಿಲ ರೂಪೇಶ್ ಶೆಟ್ಟಿನ ಆಕ್ಟಿಂಗ್, MLA ಆಕ್ಟಿಂಗ್ ಎಡ್ಡೆ ಎತ್ತಂಡು ಸೂಪರ್ ಹಿಟ್. ಜೈ. ಭಾರಿ ಶೋಕ ಆಯ್ತು ಮೂವಿ. ಭಾರಿ ಖುಷಿ ಅಂಡ್ ಆಕ್ಷನ್, ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್, ಅಥವಾ ಒಂದು ಸ್ಟೋರಿ ಅವಾರ್ಡ್, ಆಕ್ಟಿಂಗ್ ಅವಾರ್ಡ್, ನೋ ಕ್ವಶನ್ಸ್. ಊರೆಲ್ಲ ತೂಲೆ ಎಂಜಾಯ್ ಮಾಡಿ ಪ್ಲೇ. ಬೆಸ್ಟ್ ಮೂವಿ. ಜೈ ತುಳುನಾಡು. ಜೈ. ಭಾರಿ ಶೋಕ ಮೂವಿ, ಮಸ್ತ್ ಟಚ್. ಬ್ಯಾಕ್ ಗ್ರೌಂಡ್ ಸ್ಕೋರ್ ಅವಾರ್ಡ್, ಸ್ಕ್ರೀನ್ ಪ್ಲೇ ಅವಾರ್ಡ್, ಎಕ್ಸಲೆಂಟ್. ರೂಪೇಶ್ ಶೆಟ್ಟಿ ರಾಕ್ಸ್ ಲೈಕ್ ಆಲ್ವೇಸ್. ಸೂಪರ್ ಮೂವಿ. ಜೈ ಸೂಪರ್ ಮೂವಿ. ಸೂಪರ್. ಜೈ ರೂಪೇಶ್ ಅಣ್ಣ. ಜೈ ಸೂಪರ್ ಮೂವಿ ಬ್ಲಾಕ್ ಬಸ್ಟರ್. ಕನ್ನಡ ಆಡು ಥ್ರೂಟ್ ಆಡು 100 days ಗ್ಯಾರಂಟಿ. ಅಯ್ಯಪ್ಪಂಡ IT ರೆಗ್ ಅಮ್ಮನ ಇಮೋಷನ್ ಉಂಟು, ಅಮ್ಮನ ಮಗನ ಅಪ್ಪನ ಮಗನ ಸೆಂಟಿಮೆಂಟ್ ಉಂಟು. ఒక ಕಾಮಿಡಿಗೆ ಫುಲ್ ಕಾಮಿಡಿ ಬಂಜಿನಿಲ್ ಕೇರಿ ತಿಳ್ಪ ಕಾಮಿಡಿ ಉಂಟು. ಒಕ್ಕ ಒಂಜಿ ಸ್ಪೆಷಲ್ ಪನ್ನೊಂಡ ಬಾಲಿವುಡ್ ಆಕ್ಟರ್ ಸುನಿಲ್ ಶೆಟ್ಟಿ ಸರ್ನ ತುಳುಕು ಲೆತ್ತೊಂಬತ್ತದು ಆ್ಯಕ್ಟ್ ಮಲ್ಪಾದಾರೆ. ಅರ್ನ ತುಳು ಪನ್ಪಿನ ಅರ್ನ ಕುದ್ದು ಅವು
ವಾಯ್ಸ್ಡ್ ಪಾತ್ರ ಇಟ್ಟೆ ಗೊತ್ತಾಗ್ತದೆ ಅವ್ರನ್ನ ಸ್ಲ್ಯಾಂಗ್ ಅವೇ ಉಂಟು ఒక ಅರಿಗೆ ತುಳುನಾಡದ ಮಿತಿ ಏತು ಮೋಕೆ ಉಂಟು ಹೆಂಚಿನ ಉಂಟು ಪೂರ ಆ ಮೂವಿ ಗೊತ್ತಾಗ್ತದೆ ಆ ಒಂದು ರೂಪೇಶ್ ಶೆಟ್ರಿಗೆ ಹ್ಯಾಟ್ಸ್ ಆಫ್ ಸುನಿಲ್ ಶೆಟ್ಟಿ ಬಾಲಿವುಡ್ ಇಡೀ ಫಸ್ಟ್ ಟೈಮ್ ತುಳು ಇಂಡಸ್ಟ್ರಿ ತುಂಬತ್ತದೆ ಆಕ್ಟ್ ಮಾಡ್ತಾರೆ ಸೊ ಆಲ್ ದಿ ಬೆಸ್ಟ್ ಜೈ ಮಸ್ತ್ ಎಡ್ಡೆತ್ತುಂಡು ಮೂವಿ ಎಂಕ್ ಮಸ್ತ್ ಖುಷಿ ಅಂಡ್ ಕಾಮಿಡಿ ಎಡ್ಡೆತ್ತುಂಡು ಮಾತೆರ್ನಾಲ ಆಕ್ಟಿಂಗ್ ಸೂಪರ್ ನೆಕ್ಸ್ಟ್ ಲೆವೆಲ್ ಅರವಿಂದ್ ಬೋಳಾರ್ ಅವ್ರನ್ನ ಕಾಮಿಡಿ ಅಂತ ನೆಕ್ಸ್ಟ್ ಲೆವೆಲ್ ಹೆಂಗ್ ಮಸ್ತ್ ಖುಷಿ ಅಂಡ್ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ ಮಸ್ತ್ ಎಂಜಾಯ್ ಮಾಡ್ತೇವೆ ನಮ ತುದು ಬತ್ತ ಜೈ ಏತು ಖುಷಿ ಆಪುಂಡು ಪಂಡ ಫಸ್ಟ್ ಲಾಸ್ಟ್ ಮುಟ ನಿಕ್ಲೆ ಬಂಜಿ ನೆಲಿಕೆ ತೆಲಿಪರೆ ಬರ್ಪುಂಡು ಗೈಸ್ ನಿಕ್ಲೆ ಓಲ್ ಒಂಜಿ ಸಿಂಪಲ್ ಸ್ಮಾಲ್ ಗ್ಯಾಪ್ ಕೊರ್ಚೇರು ತೆಲಿಪನೆ ನಿಕ್ಲೆ ತೆಲ್ತೋಂದು ಪರ್ರೆ ಬಕ ಮೇನ್ ಥಿಂಗ್ ದಾದ ಪಂಡ ನಿಕ್ಲೆ ಮಸ್ತ್ ಖುಷಿ ಆಪಿನ ಪಂಡ ಸುನಿಲ್ ಶೆಟ್ಟಿ ಒಂಜಿ ಆಕ್ಟಿಂಗ್ ನಾನು ಜಾಸ್ತಿ ಪಂಡ ರೋಪುಜಿ ಮೂವಿದ ಬಗ್ಗೆ ದಾಯ ಪಂಡ ಸುನಿಲ್ ಶೆಟ್ಟಿ ಒಂಜಿ ಆಕ್ಟಿಂಗ್ ಉಂಟು ಗೈಡ್ ಅರ್ನೊಂಜಿ ಲುಕ್ ಆವಡು ಆ ತುಳುನಾಡ್ದೊಂಜಿ ಮೋಕೆ ಆವಡು ಪೂರ ನಿಕ್ಲಿಗೆ ಒಂದು ಮೂವಿ ಬರ್ಪುಂಡು ಸೊ ನಿಕ್ಲು ವರ ಮೂವಿ ತೂಲೆ ಏನು ಜಾಸ್ತಿ ಉಂಟು ಪಂಡ ರೋಪುಜಿ ವರನೆ ಒಂಜಿ ವಿಷಯ ಜೈ ವೆರಿ ಗುಡ್ ಮೂವಿ ಬಾರಿ ಸೂಪರ್ ಆದ್ರೆ ಫ್ಯಾಮಿಲಿ ಒಟ್ಟಿಗೆ ಮಾತ್ರ ಬರ್ತಂಚಿನ ಮೂವಿ ಅಂಚೆ ಒಟ್ಟೆ ಒಂದು ಮೆಸೇಜ್ ಉಂಟು ಮಾತೆಲ್ಲ ಬರ್ತಿದೆ ಫ್ಯಾಮಿಲಿ ಒಟ್ಟಿಗೆ ಡೈಲಾಗ್ ಉಂಟು ಅಂಚ ಬಂಡ ಕಾರ್ ಬೈಪೇರೆ ಕಲ್ಪನೆ ಇತ್ತು ಕಾರ್ ಪಕ್ಕರೆ ಕಲ್ಪೋಡು ಎಲ್ಲ ಒಳ್ಳೇದಿತ್ತು ಒಳ್ಳೆ ಇಷ್ಟ ಆಯ್ತು ಕಾಮಿಡಿ ಎಮೋಷನ್ಸ್ ಎಲ್ಲ ಫೈಟಿಂಗ್ ಎಲ್ಲ ಚೆನ್ನಾಗಿತ್ತು ಜೈ ಜೈ ಬಾರಿ ಪೊರ್ಲು ಗಂಟದ ಕತೆ ಚಿತ್ರಕಥೆ ಸಂಭಾಷಣೆ ಆದುಪ್ಪು ಐತೊಂಜಿ ಸಾಹಿತ್ಯ ಆದುಪ್ಪು ನಿರ್ದೇಶನ ಆದುಪ್ಪು ನಟನೆ ಆದುಪ್ಪು ಮತ ಆಕ್ಟ್ ನಕ್ಲು ಸೂಪರ್ ಆಕ್ಟ್ ಅದ್ರ ಮಸ್ತ್ ಶೋ ಕೂಡ ಮೂಡ್ದು ಬೈದರೆ ಕ್ಲೈಮ್ಯಾಕ್ಸ್ ಆದುಪ್ಪು ಇಮೋಷನ್ ಆದುಪ್ಪು ಒಂಜಿ ಕತೆ ಎಡ್ಡೆ ರೀತಿಯ ಒಂಜಿ ಸಂದೇಶದೊಟ್ಟಿಗೆ ಒಂಜಿ ರಾಜಕೀಯ ವ್ಯವಸ್ಥೆಡೆ ಒಂಜಿ ಉತ್ತಮವಾದ ಒಂಜಿ ನಿರ್ದೇಶನ ಪಂಪಿನ ಒಂಜಿ ಸ್ಟೋರಿ ಚೈ ಕಣೈತದೆ ಆಕ್ಚುಲಿ ರೂಪೇಶ್ ಇಷ್ಟ ಮೇರೆ ಬಂದಿದ್ದಾರೆ ಸ್ಪೆಷಲ್ ರಿಕ್ವೆಸ್ಟ್ ಮೂವಿ ಆಗಿತ್ತು ನಮ್ಮ ಸ್ಪೆಷಲಿ ಸುನೀಲ್ ಶೆಟ್ರನ್ನ ಅವ್ರನ್ನ ಒಂಜಿ ಪೋರ್ಷನ್ ಭಾರಿ ಇಷ್ಟ ಆಯ್ತು ಆಕ್ಷನ್ಸ್ ಟೋಟಲಿ ಎಂಟರ್ಟೈನ್ಮೆಂಟ್ ಎಂಡ್ ಮೂವಿ ಮಸ್ತ್ ಕಾಮಿಡಿ ಫ್ರೆಂಡ್ಸ್ ಮೂವಿ ಉಡುಪಿನ ಸಿನಿಮಾ ಒಂಜಿ ಪಾಕ ಟೈಮ್ ಬರ್ತಾ ಕ್ವಾಲಿಟಿ ಪಿಕ್ಚರ್ ಪೂರ ಆಕ್ಟರ್ಸ್ ಫಸ್ಟ್ ಕ್ಲಾಸ್ ಆಕ್ಟ್ ಮಾಡ್ತಾರೆ ಪೂರ ತೂಪಿನಿ ಪಿಕ್ಚರ್ ಥ್ಯಾಂಕ್ ಯು ವೆರಿ ಮಚ್ ಜೈ ಜೈ ಸೂಪರ್ ವಿ ಥರೋಲಿ ಎಂಜಾಯ್ಡ್ ಕಾಮಿಡಿ ಎಲ್ಲ ಆಗಿತ್ತು ಮಸ್ತ್ ಎಡ್ಡೆ ಎಫರ್ಟ್ ಮಸ್ತ್ ಎಡ್ಡೆ ಪಾಡ್ದಿರು ಆಲ್ ದ ಬೆಸ್ಟ್ ಜೈ ಸೂಪರ್ ಆತನ್ ರಾಕ್ಸ್ ಆತನ್ ಸೂಪರ್ ಆಯ್ತು ಮೂವಿ ರೂಪೇಶ್ ಶೆಟ್ಟಿ ಅಂಡ್ ಟೀಮ್ ಆಲ್ ದ ಬೆಸ್ಟ್ ತುಳುನಾಡದ ಮಾತಾ ಜನಗಳು ಕುಡ್ಲಾಡ ರೋಲ್ ಆಯ್ತು ವರ್ಲ್ಡ್ ವೈಡ್ ಅದ್ರ ವರ ಖಂಡಿತವಾದ ಮೂವಿ ಸೂಪರ್ ಜೈ ಜೈ ಎಡ್ಡೆ ಎಡ್ಡೆ ಮೂವಿ ಒಂಜಿ ಇಂಟರ್ನ್ಯಾಷನಲ್ ಲೆವೆಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಉಂಟು ಎಡ್ಡೆ ಕ್ವಾಲಿಟಿ ಎಡ್ಡೆ ಮೂವಿ ಭಾರಿ ಶೋಕದ ಪಿಕ್ಚರ್ ಮಾತೆಲ್ಲ ತೂಕನಾಗ ಪಿಕ್ಚರ್ ಭಾರಿ ಶೋಕದ ಭಾರಿ ಶೋಕ್ ಉಂಟು ಮಾತೆಲ್ಲ ತೋಡು ಇನ್ನಿತ ರಿಯಾಲಿಟಿ ಎಂಕ್ಲಿ ತೋಜ ಬೆಸ್ಟ್ ಮಾತೆಲ್ಲ ವಾಚ್ ಹೇಗಿತ್ತು ಮೂವಿ ಎಡ್ಡೆ ಇತ್ತಂಡೆ ಜೈ ಜೋಡ್ ಫಸ್ಟ್ ಆಫ್ ಆಲ್ ಒಂದು ಸಿನಿಮಾ ಒಂದು ಎಕ್ಸ್ಪೀರಿಯನ್ಸ್ ಒಂಜಿ ಅನುಭವ ಎಂಕ್ ಸಿ ರೂಪೇಶ್ 9 years నుంచి ಒಟ್ಟು ಬೇಲೆ ಮಲ್ದಿಂಕಲು ಒಟ್ಟು ಒಂಜಿ ಆಫೀಸ್ ಇತ್ತು ಎಂಕಲು ಅಂಡ್ ಅದನ್ನ ಫಸ್ಟ್ ಸಿನಿಮಾ నుంచి ಯಾರನ್ನ ತೋಂದಿಲ್ಲ ಫಸ್ಟ್ ಸಿನಿಮಾ ದಿಸ್ ಸಿನಿಮಾ ಐ ವಾಂಟ್ ಟು ಟೆಲ್ ಸಮಥಿಂಗ್ ಹಿ ಇಸ್ ನಾಟ್ ಮೈ ಫ್ರೆಂಡ್ ಹಿ ಇಸ್ ನಾಟ್ ಮೈ ಕಲೀಗ್ ಹಿ ಇಸ್ ಅ ಸೂಪರ್ ಸ್ಟಾರ್ ನೌ ಸೀರಿಯಸ್ಲಿ ಈಗ ಅಂಚಲ್ ಗೂಸ್ ಬರ್ತದೆ ಪಿಕ್ಚರ್ ತೋನಕ ಅಂಡ್ ಒಂದೆಲ್ಲ ಪೇಡ್ ಪ್ರಮೋಷನ್ ಹಾರ್ಟ್ ವಿಷಯ ಪಡೋದಿಲ್ಲ ಅಂಡ್ ರೂಪೇಶ್ ಶೆಟ್ಟಿ ಅಂಡ್ ಟೀಮ್ ಅಂಡ್ ಮೂವಿ ಸರ್ಪ್ರೈಸ್ ಎಲಿಮೆಂಟ್ ಆದ ಬಂದಾಗ ವಿಲನ್ ಆಗಲು ನಮ್ಮ ರಾಜ್ದೀಪಕ್ ಶೆಟ್ಟಿ ಅವಡು ಮನೋಜ್ ಫರ್ನಾಂಡಿಸ್ ಅವಡು ಹೀರೋಯಿನ್ ಅಶ್ವತಿ ಶೆಟ್ಟಿ ಸೂಪರ್ ಬಾಲ್ದೇರು ಕಾಮಿಡಿಯನ್ಸ್ ರೆಡ್ ಪಾತ್ರಜ್ಜಿ ನಮ್ಮ ಪಿಕ್ಚರ್ ಒಂಜಿ ಮೇನ್ ಟ್ರಂಪ್ ಕಾರ್ಡ್ ಬಂದಾಗ ಮಾತ್ರ ಟ್ರಂಪ್ ಕಾರ್ಡ್ ಒಂಜಿ ಸೀನಿಯಾರಿಟಿ ಲೆವೆಲ್ ಟ್ರಂಪ್ ಕಾರ್ಡ್ ಬಂದಾಗ ಸುರೇಶ್ ಶೆಟ್ಟಿ ಸರ್ ಅರ್ನ ಆರ್ ಭಕ್ತದ ಬೋಪಿನ ಮಾತ್ರ ನನಗೆ ದಾದ ಬಣ್ಣ ಬಂದಿರು ಕೂಲೆ ಈ ಸಿನಿಮಾದ ಮೂಜ್ ಇಂಪಾರ್ಟೆಂಟ್ ಪಾಯಿಂಟ್ ದಾದ ಬಣ್ಣ ಒಂದು ವೆಹಿಕಲ್ ಕಾಮಿಡಿ ಹಂಡ್ರೆಡ್ ಪನ್ನೋಡ ಒಂದು ವೆಹಿಕಲ್ ಒಂದು ಮಸ್ತ್ ಮಲ್ಲ ರೋಲ್ ಪ್ಲೇ ಮಾಡ್ತಿದ್ರು ಅವಳ ಪಕ್ಕ ಒಂದು ಎಲೆಕ್ಷನ್ ರಾಜಕಾರಣ ಅದ್ರ ಪಕ್ಕ ರಾಜಕಾರಣ ಫಾಲೋವರ್ಸ್ ತಗಲಿ ಪಿಕ್ಚರ್ ಪ್ಲೀಸ್ ತೂಲೆ ಅಂಡ್ ಥರ್ಡ್ ಅಂಡ್ ವೆರಿ ಇಂಪಾರ್ಟೆಂಟ್ ನಮ್ಮ ಸುನೀಲ್ ಶೆಟ್ಟಿ ಸರ್ಗೆ ಸಂಬಂಧಪಟ್ಟಿನ ಒಂದು ವಿಚಾರ ಅವು ತೂಲೆ ಏನೋ ಬಂದ ರೂಪೇಶ್ ಶೆಟ್ಟಿ ಬಗ್ಗೆ ಟೀಮ್ ದಾಗಲಿಗೆ ಬಂದೆ ಐ ವಾಂಟ್ ಟು ಸೇ ಸಮಥಿಂಗ್
Roopesh Shetty is a superstar. The movie actually was very amazing. It was my first time to come to the cinema watch Indian movie. I used to watch Indian movie, but on Netflix. But today was my first time. Oh, bro, it was very incredible. The actors, the culture, Indian culture. I mean, in general, the movie for me was very nice. ಮೂವಿ ಭಾರಿ ಶೋಕ್ ಇತ್ತಂಡು ಸ್ಟಾರ್ಟಿಂಗ್ ಬತ್ತನೆ ಎಂಡ್ ಮುಟ್ಟ ಎಂಕ್ಲೆಗೆ ಒಂಚೂರು ಲಂಚ್ ಮನ್ಪೆರ ಆತಿಜಿ ಕಾಮಿಡಿ ಆವಡ್ ಸ್ಟೋರಿ ಆವಡ್ ಪೂರ ಶೋಕ್ ಆತನ ಬೊಕ್ಕ ಕೆಲವು ಟ್ವಿಸ್ಟ್ ಇತ್ತು ನಡುಟು ನಮ್ಮ ಯೋಚನೆ ಮನ್ಪಂದಿನ ಒಂಜೊಂದು ಟ್ವಿಸ್ಟ್ ಕಂದಿರಿ ಸೊ ಭಾರಿ ಶೋಕ್ ಆತನ ಮೂವಿ ಎನ್ನೆಲ್ಲ ಕೊಡು ಮಾತೆಲ್ಲ ಫಸ್ಟ್ ದಿನನೇ ಬತ್ತು ತೂದು ಮಾತೆಲ್ಲ ತುಳು ಪಿಕ್ಚರ್ ಸಪೋರ್ಟ್ ಮಾಡ್ಕೊಡು ಬಸ್ ಆತೆ ಹೊರ ತೂಲಿ ಮಾತೆಲ್ಲ ಬತ್ತದ್ದು ಥಿಯೇಟರ್ ಪಿಕ್ಚರ್ ತೂಲಿ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ನಮ್ಮ ನವೀನ್ ವ್ಲಾಗ್ಸ್ ಎನ್ನೊಂಜಿ ನವೀನ್ ವ್ಲಾಗ್ಸ್ DXB ಪಂದ್ ಚಾನೆಲ್ ಉಂಡು ಎಲ್ಲಿಯ ಚಾನೆಲ್ ಜಸ್ಟ್ ನಿಕ್ಲೆಗ್ ಮನಸ್ಸಿತ್ತು ನನ್ನ ಸಪೋರ್ಟ್ ಮಾಡ್ಕೊಳ್ಳಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಇವತ್ತು ಮೂವಿ ತೋಡು ಭಾರಿ ಶೋಕ ಆದ ಮೂವಿ ಸುನಿಲ್ ಶೆಟ್ಟಿನ ಎಂಟ್ರಿ ಪೂರ ಎಡ್ಡೆ ಆದ ಮೂವಿ ಬೊಕ್ಕ ಇರ್ನ ಕಾಮಿಡಿಲ ಭಾರಿ ಶೋಕದ ಕಾಮಿಡಿ ಮಸ್ತ್ ಆಕ್ಟರ್ನಾಗಳು ಒಳ್ಳೆಯರು ಊರದ ಪೂರ ಎಲ್ಲ ಒಳ್ಳೆಯರು ಕೆಲವು ಪರತ್ ಕಲಾವಿದೆಲ್ಲ ಒಳ್ಳೆಯರು ಆ್ಯಕ್ಟರ್ನಾಗಳು ನಮ್ಮ ತುಳುನಾಡದ ನಮ್ಮ ನಾಟಕದ ಕಲಾವಿದೆಲ್ಲ ಬರೋ ಒಳ್ಳೆಯರು ಆಯ್ತು ಮಸ್ತ್ ಜನ ಒಳ್ಳೆಯರು ಅಂಡ ಪೂರ ಕುಡ್ಲದಾಗ್ಲೇನು ಬರೋ ಪಾರ್ದು ಎಡ್ಡೆ ಭಾರಿ ಶೋಕದ ಮೂವಿ ಮಂದಿರು ಆ್ಯಕ್ಷನ್ಲ ಎಡ್ಡೆ ಆಯ್ತಂದು ಪ್ಲಸ್ ಕಾಮಿಡಿಲ ಭಾರಿ ಶೋಕು ಕಾಮಿಡಿಲ ಉಂಡು ಬೊಕ್ಕ ಕೆಲವು ಟ್ವಿಸ್ಟ್ಲ ಉಂಡು ಭಾರಿ ಶೋಕದ ಮೂವಿ ಮಾತೆಲ್ಲ ಬರಲಿ ಮಾತೆಲ್ಲ ಬತ್ತು ಸಪೋರ್ಟ್ ಮಾಡ್ಲಿ ಮೂವಿಗೆ ಸೂಪರ್ ಸೂಪರ್ ಕೊಡೋಣ ರೆಡಿ 1 2 3 ಒಂಜಿ ಎಡ್ಡ ಕಥೆ ಪುರಂಚಿನ ಫಿಲ್ಮ್ ನವೆಂಬರ್ 14 ಊರುಡ್ಲ ರಿಲೀಸ್ ಆವೊಂದುಂಡು ಮಾತ ತೂಲೆ ತುಳು ಫಿಲ್ಮ್ ಒಂಜಿ ಸಪೋರ್ಟ್ ಮಲ್ಪುಲೆ ಜೈ ಭಾರಿ ಎಡ್ಡೆ ಮಾತೆಲ್ಲ ತೂಲೆ ಎಡ್ಡೆ ಒಂಜಿ ಫಿಲ್ಮ್ ಮೂವಿ ಎಡ್ಡಿತ್ತಂಡು ಎಲ್ಲರೂ ತೂಲೆ ಎಡ್ಡೆ ಎಂಜಾಯ್ ಮಾಡ್ತಾರೆ ಇದಿತ್ತ ಭಾರಿ ಶೋಕದ ಮೂವಿ ಮಾತ ಆಕ್ಟರ್ಸ್ ಆವಡು ಕಾಮಿಡಿ ಆಕ್ಟಿಂಗ್ ಆವಡು ಎಮೋಷನಲ್ ಎಕ್ಸ್ಪೀರಿಯನ್ಸ್ ಆವಡು ಭಾರಿ ಎಡ್ಡೆತ್ತಿನ ಮೂವಿ ಜೈ ಎಸ್ ಕಾಮಿಡಿ ಸೂಪರ್ ಇತ್ತು ಜೈ ಮೂವಿ ಸೂಪರ್ ಇತ್ತಂಡು ಕಾಮಿಡಿ ಇಮೋಷನಲ್ ಪೂರ ಇತ್ತಂಡು ಜೈ ಮಸ್ತ್ ಎಡ್ಡೆ ಇತ್ತಂಡು ಮೂವಿ ಊರ್ದ ಫೀಲ್ ಆಂಡ್ ಮಸ್ತ್ ಎಡ್ಡೆ ಆಂಡ್ ಫ್ರೆಂಡ್ಸ್ ಜೈ ದ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಆಂಡ್ ಫಸ್ಟ್ ಶೋ ಹೌಸ್ಫುಲ್ ಆದಿತ್ತು ಅರೌಂಡ್ 400 ಜನಕ್ಲಿತ್ತು ಆಯ್ತು ಒಂದು ಫುಲ್ ಕ್ರೆಡಿಟ್ ಏರಿಯಾಗನ್ನ ಕೊಡ ನಮ್ಮ ಡಿಸ್ಟ್ರಿಬ್ಯೂಟರ್ ಒಂದು ಟೀಮ್ ಉಂಟು ಗೌತಮ್ ಬಂಗೇರ ಸರ್ ವಿಜಯ್ ಸರ್ ಒಕ್ಕ ರಜನೀಶ್ ಅನಿಲ್ ಒಕ್ಕ ನಮ್ಮ ದೀಪಕ್ ಸೋಮಶೇಖರ್ ಒಳ್ಳೆಯರು ಅವ್ರನ್ನ ಗಲ್ಫ್ ಕನ್ನಡ ಮೂವೀಸ್ ಸೊ ಫಸ್ಟ್ ಆಫ್ ಆಲ್ ಕಂಗ್ರಾಚುಲೇಷನ್ಸ್ ಥ್ಯಾಂಕ್ ಯು ಕ್ರೌಡ್ ಇತ್ತು ನೆಗ್ಲು ಮಸ್ತ್ ಖುಷಿ ಆಂಡ್ ಇಂಚ ಒಂದು ತೂಯರ್ನೆ ಒಂದು ಖುಷಿ ಅಂದಂದ ಮಸ್ತ್ ಮೂವಿಲ ಎಂಜಾಯ್ ಮಾಡ್ತಾರೆ ಅವತ್ತು ಕೂಡ ದಿ ಪ್ಲಸ್ ಪಾಯಿಂಟ್ ಎಂಜಾಯ್ ಅಂಡ್ ಬಾರ್ಲ ಯಾಕಂದ್ರೆ ತಪ್ಪನ ದುಬೈದ ಏರ್ಲ ಎಂಗ್ಲಿ ಇತ್ತು ಕೈ ಬಿಡ್ದು ಬರ್ತಿದ್ದಾರೆ ಓವೇ ತುಳು ಪಿಕ್ಚರ್ ಬರೋಣ ಓವೇ ಎಂಕ್ಲ ಓವೇ ಸಂಘ ಸಂಸ್ಥೆ ಏರ್ಪಲ್ ಕೈ ಬಿಡ್ದು ಬರ್ತಿದ್ದಾರೆ ಸೊ ಐಕೊಂಚ ಮಲ್ಲ ಧನ್ಯವಾದ ದಯಪಂಡ ಈ ತುಳುವೇರು ನಮ್ಮ ದುಬೈದ ಮಣ್ಣದ ತುಳುವೇರು ಎಂಗ್ಲಿಗೆ ಏಪಲ್ಲ ಬೆರಿಸಾಯ್ತಾರೆ ನನ್ನವರ ತಾರೆ ತಗ್ಗದ ನಮಸ್ಕಾರ ಬಂಪೆ ಅಂಚೆನೆ ನಮ್ಮ ಇನ್ನೊಂದು ಟೀಮ್ ಇನ್ನು ವಿಜೇಶ್ ಅವಡು ರಜನೀಶ್ ಅವಡು ಅನಿಲ್ ಅವಡು ಮಕ್ಕಳ ಬಗ್ಗೆ ಪನೋಡ ನಿಜ್ಜಿ ನಾಯ್ಪಂಡೆ ಮಕ್ಕಳು ಏಪಲ ಒಂಜಿ ಓವೇ ತುಳು ಪಿಕ್ಚರ್ ನಿಸ್ವಾರ್ಥ ಸೇವೆ ಮಲ್ತದು ಐಕ್ ಇಂಕ್ಲಿಗೆ ಏಪಲ್ ಎಂಕ್ಲಿಗೆ ಬೆರಿಸಾದ ಓವೇ ಒಂಜಿ ತುಳುತ ಪ್ರೊಡ್ಯೂಸರ್ಸ್ ನಾವು ಪಾಡ್ನ ಪಿಕ್ಚರ್ಗೆ ಐಕ್ ಒಂಜಿ ಪೂರೆಗ್ಲೊಂದು ಜಸ್ಟಿಸ್ ದಪ್ಪದು ಕೊರಪಿನಕ್ಲು ಬಂಡ ಮಕ್ಕಳು ಎಂಕ್ಲ 3 ಜನ ಪನಲಿ ದಾಯ್ಪಂಡ ಎಂಕ್ಲು ಏಪಲ್ ಉಲ್ಲೆ ಪನ್ಪೇರು ಮಕ್ಕಳು ಸೊ ಐಕ್ ನಾನೋರ ಊರಿಗ್ಲ ತನ್ನೇ ಬರಂತ ಪನೊಂದು ಮಕ್ಳಿಗ್ಲ ಸೊ ದೀಪಕ್ ಸೋಮಶೇಖರ್ ಅವ್ರನ್ನ ಗಲ್ಫ್ ಕನ್ನಡ ಮೂವೀಸ್ ಎಂಕ್ಲೊಂಜಿ ಬ್ಯಾನರ್ ಅಂಡ್ ಪೂರ ವರ್ಕ್ ಮಾಡ್ತೊಂದಲ್ಲ ಸೊ ಅರೆಗ್ಲ ಆರಿಜ್ಜೇರು ಸೊ ಅರೆಗ್ಲೊಂಜಿ ಥ್ಯಾಂಕ್ ಯು ಪನೊಂದು ಕರಾವಳಿ ಕಸಿನ್ಸ್ ಏಪಲ್ ಎಂಕ್ಲೇನ್ ಒಂಜಿ ರೀಚ್ ಔಟ್ ಮಲ್ಪೇರ ಕರಾವಳಿ ಕಸಿನ್ಸ್ ಏಪಲ್ ಎಂಕ್ಲಿಗೆ ಅಗತ್ಯ ದಾಯಪಂಡ ಒಂಜಿ ಪಿಕ್ಚರ್ ಬರೋಣ ನಾವು ನಿಕ್ಲಿಗೆ ಮುಟ್ಟೋಡಣ ಅಕ್ಕಲ್ ನಿಕ್ಲ ಮುಖಾಂತರ ಏಪಲ್ ಮುಟ್ಟಾರ ನಿಕ್ಲ್ ಮುಟ್ಟಾರ ಪ್ರಯತ್ನ ಮಲ್ದ ಸೊ ಐಕೋ ನನ್ನವರ ಥ್ಯಾಂಕ್ ಯು ಸೋ ಮಚ್ ಎಂಕಲ್ ಒಂಜಿ ವಿಶ್ ಪಂಡ ಈ ಒಂಜಿ ಟೀಮ್ ಇಂಚನೆ ಸ್ಟ್ರಾಂಗ್ ಆದ್ ಉಪ್ಪಾಡು ನನಾತ್ ಡಬಲ್ ಟ್ರಿಪಲ್ ಆದ್ ಮೋರ್ ಪವರ್ ನನ್ನೆಲ್ಲ ಪವರ್ ಅದು ಮಲಮಲ್ಲ ಮೂವೀಸ್ ರಿಲೀಸ್ ಮಲ್ಪನಂಚಿನ ಒಂಜಿ ನಿಕ್ಲಿಗೆ ತಿಕ್ರಾಡ ಬಂದು ವಿಶ್ ಮಾಡ್ತಂದ್ರೆ ಜೈ ಪಿಕ್ಚರ್ ಥ್ಯಾಂಕ್ ಯು ಜೈ ಪಿಕ್ಚರ್ ಏರ್ ಮಾತ್ರ ತೂತಿಜೇರು ಜೈ ಪಿಕ್ಚರ್ ಏರ್ ಮಾತ್ರ ತೋತಿಜೇರು ರಜನೀಶ್ ಪಾತ್ರ ಉಂಡು ಜೈ ಪಿಕ್ಚರ್ ಏರ್ ಮಾತ್ರ ತೋತಿಜೇರು ಮಾತೆರ್ಲ ತೋಡ್ಲೆ ದಯಪಂಡ ಬರ್ಪಿ ವರ್ಗ ಪಿರುಂಜಿ ನಮ್ಮ ಪ್ರೀಮಿಯರ್ ಮಲ್ತಂದಲ್ಲ ಒನ್ ಆಫ್ ದ ಬೆಸ್ಟ್ ಮೂವಿ ರೂಪೇಶ್ ಶೆಟ್ಟಿ ಬಾರ್ ಲಾಯ್ಕ್ ಕೊಡ್ತೇವೆ ಸುನಿಲ್ ಶೆಟ್ಟಿ ಸರ್ ಲೇರ್ನೆಟ್ ಸೊ ನಮಕ್ ಏರ್ ಮಾತ ಜೈ ಪಿಕ್ಚರ್ ದ ಟಿಕೆಟ್ ದೇಜರ್ ಅಕಲ್ ಮಾತ ಜೈ ಪಿಕ್ಚರ್ ನಾನು ತೋಡು ಬಂದು ಬರ್ಪಿ ವಾರ ಪಿರುಂಜಿ ಪ್ರೀಮಿಯರ್ ಆವೊಂದು ಅಂಚೆನೆ ನವೆಂಬರ್ 14th ನಮ್ಮ ಗ್ರ್ಯಾಂಡ್ ರಿಲೀಸ್ ಗ್ರ್ಯಾಂಡ್ ಓಪನಿಂಗ್ ಆವೊಂದು ಅವ್ರ ನಾರ್ಮಲ್ ರಿಲೀಸ್ ವರ್ಲ್ಡ್ ವೈಡ್ ಐಕ್ಲ ಮಾತ ತುಳು ಇರ್ಬೋದು ಪಿರೋರಕ್ಕೇನೋ ಪಿರೋರ ತಾರೆ ತಗ್ಗದಕ್ಕೇನಂದ್ರೆ ಮಾತ ತುಳು ಸಪೋರ್ಟ್ ಮಾಡ್ಕೊಡ್ಬೋದು ಥ್ಯಾಂಕ್ ಯು ಸೊ ಮಚ್ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ಮೂವಿ ಇರ್ನ ಬರೋದು ನೆಕ್ಸ್ಟ್ ಹೀರೋ ಮೇರ್ನ ಕೈಗೆ ತಿಕ್ಕುಜೇರ್ ನಾನು ಸೊ ಹೀರೋ ಆಲ್ ದ ವೆರಿ ಬೆಸ್ಟ್ ಆಲ್ ಓಕೆ ಥ್ಯಾಂಕ್ ಯು ಈಜಿ ಅವು ಐಕೆ ನಮ್ಮ ಪ್ರಮೋಷನ್ ಮಾಡ್ಪಾರಲ್ಲ ಸ್ಪೆಷಲ್ ಅದು ಓಕೆ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಓಕೆ ರಜನೀಶ್ ಅಣ್ಣೇರ್ ಮಾತಾಡಿ ಸೂಪರ್ ಮೂವಿ ತೂವಡೆ ಒಂದು ನೀವು ತೂಪಿನ ಮೂವಿ
ಮಾತೆರೆಲ್ಲ ರಿಕ್ವೆಸ್ಟ್ ಮಾಡ್ತಂದು ಏರ್ ಮಾತ್ರ ಮೂವಿ ತೂತಿದ್ದಾರೆ ನೆಕ್ಸ್ಟ್ ವೀಕ್ ಕುಡಂಜಿಂಗ್ಲ ಶೋ ಉಂಡು ಐಕ್ ಮಾತೆರ್ಲ ಬಲೆ ಅವತ್ತಿಂದ ಹೇಳ್ಬೇಕು ಎಂತೂ ವರ್ಲ್ಡ್ ಪ್ರೀಮಿಯರ್ ಶೋ ಆವೊಂದುಂಡು ಐಕ್ಲ ಮಾತಿ ದೇರ್ಪುರ ಮಿಸ್ ಮಾಡ್ತಾರೆ ತೂಲೆ ಬಂದು ಈ ಮುಖಾಂತರ ಕರಾವಳಿ ಕಜಿಂತ ಕೇನೊಂದುಲ್ಲೆ ಅಕ್ಲ ಚಾನಲ್ ಹೇಳ್ದು ನಿಕ್ಲು ಎಂತೂ ತೂಗೊಂದು ಪೋರ್ ಬಾಕಿದ ವೀಡಿಯೋಸ್ ಪೂರ ಆಯ್ತೊಟ್ಟಿಗೆ ಮೂವೀಸ್ ದರ ರಿವ್ಯೂಸ್ ಅವ್ರು ಪೂರ ತೂಲೆ ಸಪೋರ್ಟ್ ಮಾಡ್ತೀವಿ. ಥ್ಯಾಂಕ್ ಯು ಸೋ ಮಚ್. ಫೈನಲಿ ದುಬೈದ ಗ್ರ್ಯಾಂಡ್ ಪ್ರೀಮಿಯರ್ ಶೋ ಮುಗಿಂಡು ಎಂಕ್ಲು ಒಂಜಿ ಮಲ್ಲ ಒಂಜಿ 400 ಜನಕ್ಕಲ್ನ ಒಂಜಿ ಇಂದು ಎಂಕ್ಲು ವಿಟ್ನೆಸ್ ಮಂತ ಮಸ್ತ್ ಖುಷಿ ಅಂಡ್ ಬೊಕಲ್ ಒಂಜಿ ಪೆರ್ಮೇದ ಪಂಡ ಎಂಕ್ಲಿನ ರಾಕ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಸರ್ಲ ಇತ್ತಾರೆ. ಸೊ ಮಸ್ತ್ ಖುಷಿ ಅಂಡ್ ಸರ್ ಈತೊಂಜಿ ಸಕ್ಸಸ್ಫುಲ್ ಒಂಜಿ ಗ್ರ್ಯಾಂಡ್ ಪ್ರೀಮಿಯರ್ ಅಂಡ್ ಸೊ ನನ್ನ ನೆಕ್ಸ್ಟ್ ಉಪ್ಪುನೆ ಒಂಜಿ ಮೇನ್ ಅವು ಹೀರೋ ಅನೌನ್ಸ್ ಮಾಡ್ಬಿಟ್ಟು ಒಂದು ಆಕ್ಚುಲಿ ನಮ್ಮ ಒಂಜಿ ಸ್ಟಾರ್ಟಿಂಗ್ ಸ್ಟೇಜ್ ಪ್ರೀಮಿಯರ್ಸ್ ಬಟ್ ಭಾರಿ ಎಡ್ಡ ರೆಸ್ಪಾನ್ಸ್ ಬೈದು ನಾವು ಖುಷಿ ಉಂಡು ಅಂಡ ನಿಜವಾಯಿನ ಒಂಜಿ ನಮ್ಮ ಪಿಕ್ಚರ್ ದಾದ ಅಂತ ಬಂದಾಗ November 14 ಸೊ ಟ್ರೇಲರ್ ಆಯ್ಬೇಕು ಪಿಕ್ಚರ್ ಬಂದಿರೋದು ಅಂಚ. ಸೊ November 14ಗೆ ನಾರ್ಮಲ್ ರಿಲೀಸ್ ಆಪುಂಡು ಎಂಟೈರ್ ವರ್ಲ್ಡ್ ಮಾತ್ರ ನಮ್ಮ ತುಳು ಸಿನಿಮಾ ರೀಚ್ ಆಗ ಸಾಧ್ಯತೆ ಉಂಡು ಅವ್ರು ಮಾತ್ರ ರಿಲೀಸ್ ಆಪುಂಡು ದುಬೈ ಆ್ಯಂಡ್ ಆಲ್ GCC ಕಂಟ್ರೀಸ್ ಆಲ್ UAE ಕಂಟ್ರೀಸ್ ಮಾತ್ರ ದಿಕ್ಕಿಡ್ಲ November 14 ತುಳು ಬೊಕ್ಕ ಕನ್ನಡ ಜೈ ಸಿನಿಮಾ ರಿಲೀಸ್ ಆವೊಂದುಂಡು. ಸೊ ದಯ ಮಂತದ ನಿಕ್ಲು ಬಲೆ ಅಟ್ಲೀಸ್ಟ್ ಕೇಳಲೆ ಪ್ರೀಮಿಯರ್ ಬತ್ತಿನಾಗ ಎಂಚುಂಡು ಅಕ್ಲ ಎಡ್ಡು ಡೆಫಿನೆಟ್ಲಿ ಪನ್ಪೇರು ಅಂಚ ಪಂಡೇರು ದಯ ಮಲ್ತದ November 14 ಬತ್ತದ ಸಿನಿಮಾ ತುಲೆ. ಇಟ್ ವಿಲ್ ಬಿ ಅ ಹ್ಯೂಜ್ ರಿಲೀಸ್ ಫಾರ್ ತುಳು ಸಿನಿಮಾ and nikla huge support labodu. Thank you so much and nikla thank you so much. So nikla movie tooysa nikla guarantee undu November 14th pura world day panere ullare jai. Thank you so much. Jai movie toodu batta. Yes, full jai. Full entertainment total package movie guys. Mast khushi and ಪನ್ನೀರ್ ಪಂಡು ಒಲ್ತದ್ದು ಸ್ಟಾರ್ಟ್ ಮಾಡ್ಪಣ್ಣಿ ಮಸ್ತ್ ಉಂಟು ಪನ್ನೀರ್. ಫಸ್ಟ್ ಆಫ್ ಆಲ್ ಸ್ಟಾರ್ ರೂಪೇಶ್ ಶೆಟ್ಟಿ ಆರ್ನ ಒಂಜಿ ಪವರ್ ಪ್ಯಾಕ್ಡ್ ಪರ್ಫಾರ್ಮೆನ್ಸ್ ಒನ್ ಆಫ್ ದ ಬೆಸ್ಟ್ ಇಂದೇ ಬೆಸ್ಟ್ ಅಂದ್ ಇದೊಂದು ಭಯಂಕರ ಪರ್ಫಾರ್ಮೆನ್ಸ್ ಆರ್ನ ಮಸ್ತ್ ಖುಷಿ ಅಂಡ್ ಆರ್ ಯಾಪ ಪೂರ ಸ್ಕ್ರೀನ್ ಉಪ್ಪುವೆರ ಓಹ್ ನೆಕ್ಸ್ಟ್ ಲೆವೆಲ್ ಪೊಕ್ಕ ನಮ್ಮ ಕಾಮಿಡಿ ಅಂಡ ನಮ್ಮ ಒಂಜಿ ತುಳು ಮೂವಿದ ಎಂಚಲ ಒಂಜಿ ಇಂದು ಪನ್ನೊಲಿ ಐಟ್ ಎಸ್ಪೆಷಲಿ ಅರವಿಂದ್ ಬೋಳ ಏಪ ಮಾತ ಬರ್ಪೆರ್ ಅಪ್ಪ ಮಾತ ನಮ್ಮ ತೆಲ್ತೋಂದೆ ಉಪ್ಪುವ ಫುಲ್ ಸ್ಕ್ರೀನ್ ಫುಲ್ ತೆಲ್ತಿನಿ ಪಂಡ ಯಾನ್ ಬಂಜಿ ಬೇನೆ ಆತಂಡಿ ಬಂಜಿ ಬೇನೆ ಅದು ಬುಳ್ತುದು ತೆಲ್ತೀನಿ ಅಂಚಿನ ಕಾಮಿಡಿ ಯಾರು ನಾವು ಒಂದು ಲೆಜೆಂಡ್ ಮಾರ ಯಾರನ್ನ ವಿಷಯ ಪಾತೇರ್ನಿಜಿ ఒక భోజరాజ్ వామంజూర్ అవడు ఒక ಮಸ್ತ್ ಆಕ್ಟಿಂಗ್ ಆರು ಯಾರದ ಅಂಚಿನ ರೋಲ್ ಮಂತೊಂಡ್ಲೇರು ಮಸ್ತ್ ಖುಷಿ ಆಪುಂಡು ಆಕ್ಟಿಂಗ್ ಸೂಪರ್ ಆತನು ಬೊಕೊಂಜ ವಿಲನ್ ರೋಲ್ ಮಂತೆ ಮನೋಜ್ ಪಂಡದು ಒಮಾನ್ದಾರ್ ಆರ್ನ ಡೆಬ್ಯೂ ಇಂದೆಟ್ ನೆಕ್ಸ್ಟ್ ಆರು ಬರ್ಪುನಿ ಪೋಪುನ ಸ್ಟೈಲ್ ನಮ್ಮ ಉಲೈ ಒಂಜಿ ಇಂದು ಬರೋದಿತ್ತು ನಮಕ್ ಮಸ್ತ್ ಖುಷಿ ಆರ್ನ ಪರ್ಫಾರ್ಮೆನ್ಸ್ ಎಲ್ಲ ಎಡ್ಡೆ ಆತನು ಜಾಸ್ತಿ ರಿವ್ಯೂ ಮಲ್ಪುಜಿ ಬೊಕ್ಕ ಮ್ಯೂಸಿಕ್ ಅವಡು BGM ಅವಡು ಬೊಕ್ಕ ಆಕ್ಟ್ರೆಸ್ ಅದ್ವಿತಿ ಶೆಟ್ಟಿ ಆರ್ಲ ಮಸ್ತ್ ಶೋಕಾದ ಆಕ್ಟ್ ಮಾಡ್ತಾರೆ ಕ್ಯೂಟ್ ಕಪ್ಪಲ್ ರೂಪೇಶ್ ಶೆಟ್ಟಿ ನೋಡಿ ಮಸ್ತ್ ಎಡ್ಡೆ ಸ್ಕ್ರೀನ್ ಪ್ರೆಸೆನ್ಸ್ ಇತ್ತಂಡು ಬೊಕ್ಕ ಬೇತೆಂಚಿನ ಪಲ್ಲೆ ಬೊಕ್ಕ ತುಳು ಮೂವಿ ಒಂಜಿ ಇಂಚಿನ ಒಂಜಿ ಕಾನ್ಸೆಪ್ಟ್ ಕಂತಿನ ಒಂಜಿ ಎಲೆಕ್ಷನ್ ರಿಲೇಟೆಡ್ ಒಂಜಿ ರಿಯಲ್ ಸ್ಟೋರಿ ಮೆಸೇಜ್ ಉಂಡು ಸೊಸೈಟಿ ದಾದ ಒಂದುಂಡು ಒಂಜಿ ಅಂಚಿನ ಒಂಜಿ ಐಡಿ ಕನದ್ ಮಂತೆರ್ ಒಂಜಿ ನ್ಯೂಟ್ರೈ ತುಳು ಟೌಲ ಒನ್ ಆಫ್ ದ ಬೆಸ್ಟ್ ಎಂಕ್ ಆತಂಡ್ ಕ್ವಾಲಿಟಿಲ ಬೊಕ್ಕ ಸೆಂಟಿಮೆಂಟ್ಸ್ ಉಂಡು ಒಂಜಿ ಅಮ್ಮನ ಒಂಜಿ ಸ್ಟೋರಿ ಬರ್ಪುಂಡು ಅವಳು ಅವು ನಮ್ಗೆ ಟಚ್ ಆಪುಂಡು ಅವು ಅಮ್ಮನೊಟ್ಟಿಗೆ ಏರೆಗೆ ಅಟ್ಯಾಚ್ಮೆಂಟ್ ಜಾಸ್ತಿ ಉಂಡು ಅಕ್ಲೆಗೆ ಟಚ್ ಆಪುಂಡು. ಸೊ ಅಂಚಲ ಒಂದು ಸೆಂಟಿಮೆಂಟ್ಸ್ ಇತ್ತೇರಿ ಕಾಮಿಡಿ ಇತ್ತೇರಿ ಬೊಕ್ಕ ಆಕ್ಷನ್ ಉಂಡು ಪರ್ಫಾರ್ಮೆನ್ಸಸ್ BGM ಮ್ಯೂಸಿಕ್ ಎಡ್ಡೆ ಸಾಂಗ್ಸ್ ಉಂಡು ಓವರ್ ಆಲ್ ಪೈಸಾ ವಸೂಲ್ ಬೊಕ್ಕ ಬಂತಿಜರ್ ಮೇನ್ ಬರ್ಪುಂಡ್ರು ಅಮ್ಮ ರೋಮ ಮಾತೆ ರಾಧ ಲಕ್ಕದ ಉಂತುಂಡು ಸುನಿಲ್ ಶೆಟ್ಟಿ ಬನ್ನಗ ಸುನಿಲ್ ಶೆಟ್ಟಿ ಏತು ಎಂದಿನಿ ಕಾಲೊಂಜಿ ಫ್ಯೂ ಸೆಕೆಂಡ್ಸ್ ಬತ್ತೊಂದು ಗೆಸ್ಟ್ ರೋಲ್ ಮಂದು ಪೋಯರು ಮಾತ್ರ ಆರಗೊಂಡು ಎಡ್ಡೆ ಒಂಜಿ ಸ್ಕ್ರೀನ್ ಪ್ಲೇ ಕೊರ್ತೇರು ಆರು ಏತು ಮುಟ್ಟ ಸ್ಕ್ರೀನ್ ಉಪ್ಪುವರು ಆತ ಮುಟ್ಟ ಎನ್ನ ರೋಮ ಎಸ್ಪೆಷಲಿ ಪನ್ಪೊನ್ನು ಅಂಚೆ ಉಪ್ಪುಂಡು ಅಂಚಿನಂಚಿ ಆರೊಂದು ಗೆಸ್ಟ್ ರೋಲ್ ಬತ್ತದ ಪೋಪೇರು ಅಂದ್ರೆ ಆರು ಬರ್ಪುನಿ ಸ್ಟೈಲ್ ಆರು ಪಾತೆರ್ನಿ ಡೈಲಾಗ್ಸ್ ಉಂಡು ಒಬ್ಬರು ಬರ್ಸಿ ಜಾಸ್ತಿ ಪಂಡ ಆಕ್ಷನ್ ಬರ್ಸಿ ಪನ್ಪುನಿ ಪಂಡ ದಾದ ಪಂಡ ಆರು ಮುಂಜಿ ಆರೊಂದು ಹೀರೋ ಲಕ್ಕನೆ ಆತೇರಿ ಈ ಮೂವಿಡ್ ఒక ಮೇನ್ ಒಂಜಿ ಎಡ್ಡೆ ರೋಲ್ ಆರೆಗ್ ಆಕ್ಚುಲಿ ತೂಂಡದ ಯಾನು ಸುನಿಲ್ ಶೆಟ್ಟಿ ಹಿಂದಿ ಮೂವಿಡ್ ಪೊರ್ತುತ್ತೀರಿ ಎಂಕ್ ಈ ಮೂವಿಡ್ ತೂನಗನೆ ಬೆಸ್ಟ್ ತೋಜಿ ನೀವು
ಮಾರೆ ದಾಯ ಗೊತ್ತಿಜಿ ಸೊ ಆತು ಸೂಪರ್ ಆತನು. ಸೊ ನಮ್ಮ ಜಾಸ್ತಿ ಪನ್ಪುನ ಕೊಡ್ಸಿ ರೂಪೇಶ್ ಶೆಟ್ಟಿ ಸರ್ಗೆ ಥ್ಯಾಂಕ್ ಯು ಆರ್ನ ಒಂಜಿ ತುಳು ಮೂವಿಗೆ ಎಂಟೈರ್ ಟೀಮ್ಗೆ ಫುಲ್ ಎಂಟೈರ್ ಜೈ ಟೀಮ್ಗೆ ಆಲ್ ದಿ ಬೆಸ್ಟ್ ಪನ್ನೊಂದುಲ್ಲ ಬೊಕ್ಕ ನಮ್ಮ ಜಾಸ್ತಿ ಪನ್ಪುಜ ಏರು ಮತ್ತೆ ಈ ವಿಡಿಯೋ ತುಂದಿಲ್ಲ November 14th ವರ್ಲ್ಡ್ ವೈಡ್ ರಿಲೀಸ್ ಆವೊಂದುಂಡು ನಮ್ಮ ಕನ್ನಡ ತುಳು ತುಳುಟೆಲ್ಲ ರಿಲೀಸ್ ಆವೊಂದುಂಡು ಕನ್ನಡ ರಿಲೀಸ್ ಆವೊಂದುಂಡು. ಸೊ ಈ ಮೂವಿನ ಮಿಸ್ ಮನ್ಪೊಡ್ಚಿ ಥಿಯೇಟ್ರ್ಡ್ ಪೋದೆ ಫಸ್ಟ್ ದಿನ ಮಿಸ್ ಆಂಡಲ್ಲ ಸೆಕೆಂಡ್ ದಿನ ಆಂಡಲ್ಲ ಪೋದೆ ವೀಕೆಂಡ್ಗೆ ಫಸ್ಟ್ ವೀಕೆಂಡ್ಗೆ ತೂಲೆ. ಸೊ ನಿಂಕಲ್ನ ರಿವ್ಯೂ ಎಂಕಲ್ನ ವಿಡಿಯೋ ಪಾಡ್ಲೆ. ಓಕೆ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ಸ್ಟ್ ಜೈ ದುಬೈ ಜೈ ಜೈ ಜೈ.